ಹಾಯ್ ಹಲೋ ವೆಲ್ಕಮ್ ಬ್ಯಾಕ್ ಮಿಸ್ಟರ್.Kumbra ಚಾನಲ್ಗೆ ನಿಗಲೆ ಪೂರ ನಮಸ್ತೆ. ಲಾಂಗ್ ಟೈಮ್ ಒಂಜಿ 1 year ಸಮಥಿಂಗ್ ಅಂಡ್ 1 year ಎನಿ ಕೂಡ ಜಾಯ್ನ್ ಆವೊಂದುಲ್ಲ ಎಂಕ್ಲ ಫ್ರೆಂಡ್ಸ್ ಪೂರ ಮಸ್ತ್ ಲಾಂಗ್ ಆದ್ ಲಾಗ್ ಬಾಡೊಂದುಲ್ಲೆ ಒಂದು ಬೇಜಾರ ಇನಿ ಮಾತೆರ್ಲ ಎಂಕ್ಲು ಒಂಜಿ ಕಡೆಗೆ ಪಿದಾರ್ಥ ಟ್ರಿಪ್ ಒಂದು. ಸೊ ಲಾಸ್ಟ್ ಟೈಮ್ ದ ಗ್ಯಾಂಗ್ಗೆ ಉಂಡು ಒರಿ ಮಾತ್ರ ಮಿಸ್ ಒರಿ ಆ್ಯಡ್ ಆಪೆ ಪಾಪು ಅಂತ ಒಂಜಿ ಪಾಪು ಅಂತ ಎಂಕ್ಲ ಫ್ರೆಂಡ್ ಲೇರು. ಸೊ ಆರ್ ಜಾಯ್ನ್ ಆಪೆ ಆರ್ನೊಟ್ಟಿಗೆ ಏತು ಫನ್ನಿ ಮೂಮೆಂಟ್ ಉಂಡು ಗೊತ್ತು ಜಿ ಲಾಗ್ ನೆಕ್ ದುಂಬು ತೂಯಿನಾಗ್ಲಿಗೆ ಎಂಕ್ಲ ಫ್ರೆಂಡ್ಸ್ ನೊಟ್ಟಿಗೆ ಒಂಜಿ ಸುದೆ ಬರಿಟ್ ಪೂರ ಎಂಜಾಯ್ ಮಾಡ್ತಾನೆ ಅಂಚಿನ ಮೂಮೆಂಟ್ ಪೂರ ಕೆಲವು ಉಂಡು. ಫನ್ನಿ ಅದು ಪುನ್ ಮಾತ್ರ ಎರ್ಲಿ ಮಾರ್ನಿಂಗ್ ಏನಿತ್ತೆ ಗಂಟೆ 5:30 ಒಂದು ಬರ್ತದೆ. ಸೊ ಇನಿ ಒಂಜಿ ಟೀಮ್ ಕುಡ್ಲಾರ್ದು ಬರೋದುಂಡು, ಒಂಜಿ ಟೀಮ್ ಎಂಕ್ಲಿ ಸುಬ್ರಹ್ಮಣ್ಯರ್ದು ಎಂಚಿ ಪಂಜಾಬ್ ಇದೆ ಕುಂಬ್ರಾರ್ದು. ಸೊ ಪ್ರಶಾಂತೇರು ಅಂಚಿ ಸುಬ್ರಹ್ಮಣ್ಯರ್ದು ಇಂಚಿ ಬರೋದುಲ್ಲೇರು ಪಂಜಗಾದ ಕಡಬಾದ ಅಂಚಿ ಎಂಕ್ಲು ಚಿಕ್ಕಮಂಗ್ಳೂರು ಸೈಡ್ ಪೋಪುನಾಗ್ಲು ಪೂರ ಎಲ್ಲ ತಿಕ್ಕಿ ಬುಕ್ಕ ಸೂಪರ್ ಆದುಪ್ಪುಂಡು. ಆ ವಿಡಿಯೋನು ನಿಗ್ಲು ತೂದು ಆನಂದಿಸಲಿ ಲೈಕ್ ಮಾಡ್ಬ್ಲೆ ಅಂಚನೆ ಏರ್ ಪೂರ ತೂವೊಂದುಲ್ಲ ಫ್ರೆಶ್ ಆತು ಆಗ್ಲು ಸಬ್ಸ್ಕ್ರೈಬ್ ಮಾಡ್ಬ್ಲೆ. ಟ್ರಿಪ್ಪಿಂಗ್ ಇಂಚಿನ ಪೂರ ಇತ್ತನ ಜಾಸ್ತಿ ಅನ್ನು ಪಾಡೊಂದು ಪೆಲ್ವಾಗ ಅಂಚ ಈ ಲಾಗ್ನು ಏರ್ ಪೂರ ಲೈಕ್ ಮಾಡ್ಪಾರ ಸಪೋರ್ಟ್ ಮಾಡ್ಬ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಾಡ್ಬ್ಲೆ. ಒಂದು ಭಯಂಕರ ಬಡವು ದಾದೋತಿದ್ದೆ ಪೋತಿತ್ತೆ ಪೋನಾಗ ನೆಂಕ್ಲು ಅಲ್ಪ ಒಂಜಿ ಚಾಪರ್ಪ ಒಂಜಿ ಪ್ಲ್ಯಾನ್ ಮಾಡ್ಬಿಡತ್ತಿ ಆಬ್ಲೆಕ್ಕೆಚ್ಚಿ ಮಾತ ಒಟ್ಟಿಗೆ ಪೋಯಿ ಲಾಗ್ ಮಾಡ್ಪೇರ ವೀಡಿಯೋ ಅನ್ಪೇರ ರೆಡ್ ಆ್ಯಪ್ ಏನೇ ಪ್ಲ್ಯಾನ್ ಕೊರ್ನ ಜನ ಗಾಡಿ ನೆಂಕ್ಲ ಕಾರು ಉಂಡು ಒಂಜಿ ರೇಟ ಅಂಚ ಬೋಚಿ ಅವು ಅಂಡ ಬೇತೆ ಬೇತೆ ಪೋಪುನು ಒಂಜಿ 4 ಜನ ಕೂಡ ಒಂಜಿ 5 ಜನ 4 ಜನ ಅಂಚೆ ಪೋಪುನು ಆಯ್ತು ಒಟ್ಟಿಗೆ ಒಂಜಿ ಪೋನ ಒಂಜಿ ಮಜೆ ಪೋಪುನು ದಾದ ಮನ್ಪರ ಗೈಸ್ ಅದ ನಮ್ಮ ಬೊಲೆರ ಮತ್ತುಂಡು ಅಯ್ಯ ಬಚ್ಚ ವೆಲ್ಕಮ್ ಟು ಜಾಯ್ನ್ ಅಸ್ ಇನ್ ಮೈ ವ್ಲಾಗ್ ಬಚ್ಚು ವ್ಲಾಗ್ ಮಸ್ತ್ ಟೈಮ್ ಹಿಡಿದಕ್ಕೆ ಇರ ಮೋನೆ ಲೈಟ್ ಬರ್ಲಿದ ಲೈಟ್ ಉಂಡಲ್ವ ಫ್ಲಾಶಿನೇ ಬರ್ಲಿ. ಹಾಯ್ ಮಂಪ್ಲಿ ಬಚ್ಚು ನಮ್ಮ ಗೈಸ್ನಾಗ್ಲಿ ಪೂರ ವೆಯ್ಟಿಂಗ್ ಅಂತ ನಮ್ಮ ಲಾಗ್ ಲಾಂಗ್ ಟೈಮ್ ಇನಿ ನಮ್ಮ ಪಚ್ಚಿನ ಒಂಜಿ ಫ್ರೆಂಡ್ ಲೆಕ್ಕ ಒಂಜಿ ಬಾರಿ ಮಲ್ಲ ಒಂಜಿ ಗಾಡಿ ದಿಕ್ಕ ನಿಂಗ್ಲೆ ಒಟ್ಟಿಗೆ ಪೋಯರ ಜಾಯಿನ್ ಮಾತೆಲ್ಲ ಒಟ್ಟಿಗೆ ಲಾಗ್ ಮಲ್ಪುಗ ಸರಿ ಪಿದಡ್ಗ ಎಸ್ ಹಾಂ ಬಲ ಕಾರ್ದಿತ್ತು ಲೈವ್ ಒಗ್ಗೊಡಿಗೆ ಶುಭಲಕ್ಷಣಂ. ಓಕೆ ಹೋಯ್ ಎ ಸಿ ಜಾ ಎ ಸಿ ಫುಲ್ ಎ ಸಿ ಓಪನ್ ಎ ಸಿ ಎಸ್ ಪಚ್ಚಿನ ಮಸ್ತ್ ಮಿಸ್ ಮಲ್ದುಪ್ಪರ್ ಲಾಸ್ಟ್ ಟೈಮ್ ಲಾಗ್ ಪೂರ ಬಾರಿ ಸ್ವಾಮಿಯಿಂದ ಕೈ ಮುಗಿದ್ವಿ ದೇವರೇ ಎಂಕ್ಲೊಂಜಿ ಬೋದು ಬರ್ಪುನಾಟ ಬಾರಿ ಎಡ್ಡೆಡುಪ್ಪರು ಏಪಲ ಇನ್ನೊಂಜಿ ಬೋದು ಬರ್ಪುನಾಟ ಎಂಕ್ಲೊಂಡ ಮಾತ ಸರಿ ಇಜ್ಜೇರ್ ಲಂಚ ಸರಿ ಟೈಮ್ಲ ಸರಿ ನೆಮ್ಮದಿಗೋಸ್ಕರ ಒಂಚೂರು ಶಾಂತಗೋಸ್ಕರ ಬೋದು ವರ್ಕ ಚಡ್ಡಿ ಉಳ್ಳಿರು ದಾಲವಾಡು ಬಚ್ಚಿ ಬತ್ತಂತಾರ ಸಾಬೂನು ಬ್ರೆಸ್ ಪೂರ ಬತ್ತಂತಾರ ಪೂರ ವೈರಸ್ ಅದಂತ ಬುಕ್ಕೊಂಜಿ ಎಕ್ಸ್ಟ್ರಾ ಮೀರುಂಡದು ಗೊತ್ತುಜಿ ಮಾತ್ರ ಪ್ರಶಾಂತ್ ಪೂರ ಇತ್ತಿನ ಎಂಕ್ಲ ಒಂದು ಟ್ರಿಪ್ ದ ಪ್ಲಾನ್ ಬಾರಿ ಒಂಜಿ ವಿಶೇಷವಾದಿತ್ತು ಎಂಕ್ಲ ರಡ್ಡು ಮೂಯಿಸಲ ಕ್ಯಾನ್ಸಲ್ ಆಲ್ಮೋಸ್ಟ್ ಎನ್ನೆರ್ದಾದ ಆಯ್ನ ಅಂತ ತೋಜಿಂಡು ಇತ್ತೆ ಕುಟ ಕುಡಂಜಿ ಬೇತೆ ಸೈಡ್ ಆಪುನ ಇಡಿತ್ತಿಂಡು ದೇವ್ರೆ ಇನಿ ಏತ್ ಬಂಗಾಲ ಇನಿ ಟ್ರಿಪ್ ಪೋಪುನ ಅಂದ ಪ್ಲಾನ್ ಇತ್ತ ಅಂಚ ಪಚ್ಚಲ ಬಾರಿ ಹಠಟ್ಟಿದ್ದೇರು ಪೋಪುನ ಅಲ್ಪ ಆಗ್ಲ ಮೀಟ್ ಮಲ್ಪಾಗ ನೆಕ್ಸ್ಟ್ ಇನ್ನೂಸ್ ಹೊಸ ಒಂಜಿ ಜನ ಒಂಜಿ ಪಾಪು ಅಂತುಲ್ಲೇರು ಪಾಪು ಏರುಂಡು ಫಸ್ಟ್ ಪರಿಚಯ ಎಂಟರ್ಟೈನ್ಮೆಂಟ್ ಮಾತಿರಲ್ಲ ಮಜಾ ಹಾಪುನು ಗಾಯ್ಸ್ ಎಂಕ್ಲು ಇತ್ತೆ ಧರ್ಮಸ್ಥಳ ರೋಡ್ ಪೋದಿಲ್ಲ ಧರ್ಮಸ್ಥಳ ಇತ್ತೆ ಉಜಿರೆ ಅದ ಹೌದು ಉಜಿರೆ ಟ್ರೆಚ್ ಅವನು ಧರ್ಮಸ್ಥಳ ಪಚ್ಚುಗ್ಲ ಇತ್ತೆ ಬಡ ಅವನಿಗೆ ಹೊಲನ ಚಾಪರಡ ಬಚ್ಚು ಬಂಜಿ ಗಟ್ಟಿ ಅವಡು ನೈಟ್ ಫುಡ್ ಇಜ್ಜಿ ಬಂಜಿ ಬಾಡೊಂದು ಡಯಟಿಂಗ್ ಯಾರಿಗೂ ಹೆಲ್ತ್ ಒಂಚೂರು ಅಪ್ಸೆಟ್ ಇತ್ತು ಅಂಜೆ ಡಯಟಿಂಗ್ ಇಡಲಿ. ಸೊ ಎಂಕ್ಲಿತ್ತೆ ಪೋನುಲ್ಲ ಎಡ್ಡೆ ರೋಡ್ ಪೂರ ಮಸ್ತ್ ಶೋಕುಂಡು ಮೂಲ ಇತ್ತೆ ಮೂಲ್ ರೋಡ್ ನೀಟ್ ಉಂಡು ನಾನು ಪೋನಾಗ ಗೊತ್ತುಜಿ ಇತ್ತೆ ಅಗ್ಲಿತ್ತೆ ಬೇಗ ಎತ್ತುವರೆ ಎಂಕ್ಲು ಬೇಗ ಎತ್ತುವರೆ వచ్చి ಅಗ್ಲ ಒಂಜಿ ಅಗ್ಲು ಕುಡ್ಲಾರ್ದು ಬರೋದಿಲ್ಲ ಸೀದಾ ನೆಕ್ಕೆ ಜಾಯಿನ್ ಆಪೇರು ಎಂಕ್ಲಿ ಇಮೇಟ್ ಕಡಬಾಗ ಅದು ಬರ್ತನಿ. ಸೊ ಎಂಗ್ಲಿತ್ತು ಒಳ್ಳೆ ಹೋಟೆಲ್ ದಿಕ್ಕನಲ್ಲ ಬಂಜಿಗೆ ಬಾಡೋದು ಒಂಜಿ ಬಾರಿ ಒಂಜಿ ಆಸೆ ಬಡವನು ಹೆವಿ ಬಡವನು ಇತ್ತು ಸಾಧಾರಣ ಉಜಿರೆ ಕರೀತು ನಮ್ಮದು ಓಡೆ ಪಚ್ಚೂರು ಪ್ಲೇಸ್ ಎಂಜಿನ ಸೋನಗಿರಿ ಸೋಮಂತಡ್ಕ ಅದೇ ಮುಗ್ಲ ಕಾರ್ ಮೂಲುಂಡು ಐಸ್ ಬಾಕಿದ ಜವನಿ ರೈಟ್ ಇಲ್ಲ ಆ ಗಾಡಿಗೆ. ಸೊ ಆಗ್ಲೇನೆ ಮೀಟ್ ಮಲ್ಪಾಗ ಲೆಟ್ಸ್ ಗೋ ಮೂಲಲ್ಲೇರಿ ಎಂಕ್ಲೆ ಒಂಚೂರು ಲೇಟ್ ಅಣ್ಣ ಅಂತ ಹೋಗ್ಯಾನ. ಹಾಯ್ ಬಾಬು ಹಾಯ್ ಗೈಸ್
ನಮ್ಮ ಪಾಪು ಎಕ್ಕೂರು ಬಂಡಂಬೀರೆ ಮೀಟ್ ಮಾಡ್ಮೈನಿ ಎಡ್ಡೆ ಒಂಜಿ ಫನ್ನೆಸ್ಟ್ ಇನಿ ವ್ಲಾಗ್ ಅದು ಬಾ ಗುಡ್ ಮಾರ್ನಿಂಗ್. ಹಲೋ ಚಂತನ್ನಿ ಬೋಲು ಬೋಲು ಮನಸ್ಸೋಲು ಅಂದ ಕಂಪನಿ ಓ ನಿಗಲ್ ಅಂಚನದ ಮುಗು ಸ್ವಾರ್ಥಿಲಿ ಸ್ವಾರ್ಥಿಲಿ ಚರಣ ಒಂಜಿ ಟೀ ಶರ್ಟ್ ಉಂಡು ದೆತ್ತೊಲೆ ಒಂಜಿ 100 ರೂಪಾಯಿ ಕೊಡ್ತದೆ ಜಾಸ್ತಿ ಓಲ್ ಇತ್ತದಾದವನ ಓಲ್ ಉಂಟವನ ಗಾಡಿ ಓಕೆ ಓಕೆ ಗೈಸ್ ಐಟಮ್ ಮಾಡ್ಗ ಓಕೆ ಎಸ್ ಇನಿ ನಮ್ಮೊಟ್ಟಿಗೆ ಇನಿ ಪಾಪು ಎಕ್ಕುರ್ಲೇರು ಮುಗ್ಲೇನ್ ಪುರ ತೂರುತ್ತಿದ್ದಾರೆ ಬೆರ್ತಲೆ ಎತ್ತು ಶೋ ಇದ್ದಾರೆ ಜಾಯ್ಸ್ ಇನ್ನಿತ್ತ ಕಂಟೆಂಟ್ ಬಾರಿ ಮಜಾ ದುಪ್ಪುಂಡು ಆರವಂ ಬುಕ್ಕ ಇನಿ ಫುಲ್ ಇನಿ ಎಂಕ್ಲ ಗೈಡಿಂಗ್ ಪೂರ ಬೇರೆ ಪಾಪ ಎಕ್ಕೂರು ಆಡಿನ ಮೂಲು ಅಂತ ಎಂಕ್ಲ ನೈಟ್ ಇತ್ತಿನ ಐಟಮ್ ಡ್ರೆಸ್ ಅವು ಪೂರ ಶಿಫ್ಟಿಂಗ್ ಮಾಡ್ಬೈಕ್ ಸಾರಿ ನೆಕ್ ಮಲ್ಪ ಐಡ್ದು ಪ್ರಶಾಂತ್ ಇರ್ತೇವಲ್ಲ ಗಾಡಿ ಪಾಡಾಪುಂಡು ಕೊಡ್ತದೆ ಎಂಕ್ಲು ಫುಡ್ ಪೂರ ಮಾಲ್ತದೆ ಎಂಕ್ಲು ಬುಕ್ಕ ವಿಡಿಯೋಗು ಬರ್ಪ ನಮ್ಮ ಗಣೇಶ್ ಎಲ್ಲ ಜಾಯ್ನ್ ಅಂತಲೇರಿ ಇನ್ನಿ ನಮ್ಮ ಲಾಗಟಿ ಗಣೇಶ್ ಸರ್ಲ ನಾವು ಕೆಂಚಲ್ಲಾರ ಗಣೇಶ್ ಸರ್ ಬಾರಿ ಲೇಟ್ ನಾನು ಪೂರ ಪರ್ಲಿ ಓಲು ಟ್ರೆಂಡಿಂಗ್ ಆದಿವಾಸ ಮುಲ್ಪ ಮಾತ್ರ ಅದ ಸಂತು ಸಂತು ಗಣೇಶರ್ನ ಶಾಪ್ ಅಲ್ಪುಂಡು ಅರ್ನಾಥ್ ಶಾಪ್ದ ತಿರ್ತು ಅಲ್ಪೇನೆ ಎಂಚಿನ ಮೋಕ್ಷ ಸ್ಟುಡಿಯೋ ಗಣೇಶರ್ನ ಹೂ ಅಲ್ಪುಂಡು ಸೊ ನಾನಂತೆ ಮೂಲತೆ ಗಾಡಿ ಇದೆ ಎಂಕಲ್ ನಾನು ಪಿದಾಡ್ನಾಗ್ಲು ಸೊ ಗಾಡಿ ತಿರ್ತು ದೀಪ ಅಮೂಲ್ ಬರ್ದ ಎಂಕಲ್ನ ಗಾಡಿ ಶಿಫ್ಟ್ ಆಂಡ್ ಫುಲ್ ಶಿಫ್ಟ್ ಆತು ನಾನು ಪಿದಾಡ್ನ ಪ್ಲ್ಯಾನ್ ಪಾಯನಾಯಿ ಬರ್ಬಾನ ತುಗ ಗಣೇಶನ ಸ್ಟುಡಿಯೋ ಬೋದು ಅಕ್ಕ ಜಸ್ಟ್ ಎಂಚಣ್ಣ ತುಗ ಉಜಿರೇಡು ಎಂಚಿನ ಇಡೆ ಪುದಾರ ಎಂಚಿನ ಸೋಮನ್ ತಡ್ಕ ಉಜಿರೆ ಸೋಮ ಇಡೆ ಬರೀ ಸೋನಾಗಿರಿಂದ ಯಾರ್ಪುನಾರ ಹೆಂಗ ಸುಳ್ಳಿ ಅದ ಸೋಮನ ತಡ್ಕ ಸಂತು ಹಾ ಒಂದು ಪೂರ ಕಾಪಿ ರೈಟ್ ಅನ್ ಪೈಸೆ ಮಾರೆ ಫುಲ್ ಪೈಸೆ ಸ್ಟುಡಿಯೋ ಫುಲ್ ವರ್ಕಿಂಗ್ ಎಂಬೇರ್ನ ಅಂದು ಫುಲ್ ಐಫೈ ಇಂದು ಪೂರ ಬೇರೆ ಕಂಪ್ಯೂಟರ್ ಪೂರ ಮೂಲೆ ಉಂಟಂದ ಇದು ಟಿವಿ ತಿಯರಿ ನ್ಯೂಸ್ ಇಂದು ನಮ್ಮ ಗಣೇಶರ್ನ ಶಾಪ್ ಮುಲ್ಪ ಸೋಮನ್ ತಡ್ಕ ಉಜಿರೆ ಸೋಮನ್ ತಡ್ಕ ಒಂದು ಹೋಗ್ಲಿ ಕುಡಂಜಿ ಫೋನ್ ತುಂಬು ಒಂದು ಜಿಲ್ಲಾಲು ಸೊ ಆರು ಮಿಸ್ ಆಯ್ರು 6 ಬತ್ತಿಗೆ ಕೂಡ ಜಾಯ್ನ್ ಆಯ್ತು ಎಂಕ್ಲಿತ ಮೂರು ಗಾಡಿ ಕೊಂಡದ 3 ಜನ ಐತೆ ಆ ಜನ ಒಲ್ಪ ಕುಣ್ಣಿ ನಾನು ರಜೆ ಒಳ್ಳೆರದ 3 ಜನ ಬೋಲರ್ದ ರಿವ್ಯೂ ಸರಿ ಬನ್ನಿ ನೆಟ್ ಪಿರೋಡ್ 4 ಜನ ಗುಲ್ಲೋಲಿ ಆಯ್ತು 5 ಜನ ಗುಲ್ಲೋಲಿ ಮತ್ತೆ ಪಂಡು ಮಾರಿ ಪಿರೋಡ್ ಬ್ಯಾಗ್ ಇಡೆ ನಾವು ಗಾಡಿ ಹಂಚಿಕೊಂಡು ಗಾಡಿ ಬೋರ್ಡ್ ಓಡಿಲ್ಲ ಪಾಪ ಕುಲ್ಲು ಅಂತ ಕುಲ್ಲಿ ತೆಂಕಿ ಪಾಪ ಏನು ಎದುರು ಕುಲ್ಲು ನೋಡಿದ್ದೀನಿ ವಿಡಿಯೋ ಅನ್ಪಿರಂಗೆ ಬಂದು ಹೋಯ್ತೆ ಒನ್ ಪ್ಲೇಸ್ ಅರ್ಧ ಗಂಟೆ ಚೇಂಜ್ ಸೂಪರ್ ಅರ್ಧ ಗಂಟೆ ಉಕ್ಕಂಗೆ ಕಲ್ಪ ಇರೇಗ ಅಕ್ಕಿರ ಅರ್ಪಣ ಓಕೆ ನಗ್ ಲಂಚ್ ಬೋಯ್ರಿ ಕಾರ್ ಈಗ ದಿಡುಪೆ ಮತ್ತು ಕಾಜೂರು ಕಡೆಗೆ ರೂಟಿಗೆ ತೆಗೋಬೇಕು ಗಾಡಿ ಪ್ರಯಾಣಿಕರ ಗಮನಕ್ಕೆ ಬಸ್ ನಂಬರ್ ದಾರಿಯಲ್ಲಿ ಹೋಗುತ್ತದೆ 50 ಯಾವ್ದು ಜಾಗತ್ತೆ ಓಟೆ ಜಾಗ ಮಾಡ್ತಾರ ನೆಟ್ 4 ಜನ ಎಂಚ ಗುಲ್ಲು ನೀ ಎನ್ಮ ಜನ ಡ್ರೈವರ್ ಸೇರ್ದು ಅಂಚೆ ಬಂಡಾರ ಮಾರೆ ವರ್ಷಲ್ ಬೈದು ಅಂತ ಅನ್ಬಿಡಿ ಟಾಪ್ ಮಾರೆ ಜಲ್ಲಿ ಕೊಡ ಇಲ್ಲಾಗ ನಾನು ರಡ್ಜಾನ್ ಒಳ್ಳೆ ನಾನು ರಡ್ಜಾನ್ ಎಟ್ಟೆಂಚೆ ಮ್ಯಾನೇಜ್ ಆಪನ ಪಿರೌಡ್ ಕುಲ್ಲೂರ ದಾದ ಫುಲ್ ಟೈಟ್ ಆಪು ನಾನು ಫುಲ್ ಇತ್ತೆ ಎದುರು ಅಂತ ಎಕ್ಸ್ಪೀರಿಯನ್ಸ್ ಇತ್ತು ನೈಟ್ ಅದೇ ಪಚ್ಚನ ಗೇರ್ ದಲ್ಪ ಕುಲ್ಲೋಲಿಯಾ ಏನ್ ಪಚ್ಚಿರ ಜಕಲ್ಲು ಕುಲ್ಲ ಮಜ್ಜಾ ಅತ್ತೆ ಪಚ್ಚು ಕುಡ್ದು ಬರೀ ಅಂದ
ಸಂತೂನು ಈ ಸಲ ಬುರ್ದು ಕೊರಿಯರ್ ಇನ್ನು ಈ ಟ್ರಿಪ್ ಲಾಸ್ಟ್ ಅಂತ ಹೋಯ್ತು ಟ್ರಿಪ್ ಲಾಸ್ಟ್ ಒಟ್ಟಿಗೆ ಜಾಯ್ನ್ ಆಗಿ ಬುಕ್ಕ ವಿಡಿಯೋ ಗಾಡಿ ಸಸಿಪಿರಾಗುಲ್ಲ ಸಂತನ ಫ್ರಂಟ್ ಯಾರೇ ಬಾಪಿ ಬಿಡ್ಲೆ ಫ್ರಂಟ್ ಇರ್ ಬುಕ್ಕ ಲಕ್ಷ ಎಂಕ ಬುಕ್ಕ ಫುಲ್ ವಿಡಿಯೋ ಗೊತ್ತಾ ಏರ್ನ ಕಿರಿಕಿರ್ಲಿ ಬರೋ ಪೋಯನ್ನ ಎತ್ತು ವರ್ಷ ಮಾಡಿ ಓಕೆ ಗೈಸ್ ಇದು పోదులా ರಿವರ್ಸ್ ಅದು ಮಾತಾರಲ್ಲ ಹ್ಯಾಪಿ ಅದ ಸಂತು ಏನಕ್ಕೆ ನೀ ಎದುರು ಬೆಂಗ್ ತಿರ್ಗಿರ ಬಾರಿ ಬಂಗ ಶಿವನ ಕಾರ್ ಯಾಪಲ್ದ ಲೆಕ್ಕ ಸೇಫ್ ಉಂಡು ಅಲ್ಪ ದೊಂಬುಡು ದೊಂಬುಡು ಗಣೇಶ್ ಸ್ಪೆಷಲ್ ಅದು ಬಾಪು എങ്ങനെ ഉണ്ട് സ്ഥലം ഇവിടെ അടിപൊളിയല്ലേ പൂവാ ಎದುರು ಪಾಪಗಳು ಹೆಂಗ ವಿಡಿಯೋ ಅಂತ ಡಿಸ್ಟರ್ಬ್ ಆಗ ಅರ್ಧ ಗಂಟೆ ಗಟ್ಟ ಬರ್ತೀವಿ ಆರು ಎದುರುಡೆ ಕುಲ್ಲರಿಗೆ ಬರ್ತಾರ ಮಾರ ನೆಲ್ಪದಲ್ಲ ಗೈ ಇಂಚ ಬೋಡ ಹೋಟೆಲ್ ಬೈದ ಹೋಟೆಲ್ ಪಂಚಮಿ ಉಳಿತೆ ಚಾ ಬರ್ದು ಬಿದ್ದಾಡ ಇಂಗ್ಲಿತೆ ಚಾ ಪಾರಡತ್ತೆ ಬಂಜಿರತ್ತೆ ಸೊ ಫುಲ್ಲು ವೈಟ್ ಖಾಲಿ ಅದು ಬಂಜಿರ ಸೊ ಕೈ ದಕ್ಕಿದ್ರು ಹೋಟೆಲ್ ದಾದ ತಿನ್ಕ ಸ್ಪೆಷಲ್ ದಾದ ದಾದಾ ನೀ ಏನಿದ್ದಾರೆ ಬನ್ಸ್ ಮತ್ತೆ ಅಂದಿದ್ಯಪ್ಪ ಏ ಚಾ ಕೊಡ್ಲಿ ಬೆಂಕಿ ಕಲ್ಲ ಬೆಂಕಿ ಜ್ವಾಲೆ ಡೈಲಾಗ್ ಮಾರ್ರೆ ಬೆಂಕಿ ಜ್ವಾಲೆ ಉರಿ ಕೆಂಡ ಎಂಚಿನ ಮಾರ್ರೆ ಪಂತ ಎಂಕ ಮಂತ್ ಏನ್ ದಾದನ ಪಾರ್ದಿತ್ತು ಅಡ್ರೆಸ್ ವೈರಲ್ ಆಯ್ತು ಅಂದ ಇವತ್ತು ಡೈಲಿ ಸೂಗು ಏತೋ ಬಂಗಿ ಅದು ಸೂನು ಅಂತೀರ ಹೆಂಗೆ ಪರ್ದು ಚಾ ಬರೋದಲ್ಲೈತೆ ಮತ್ತೆಲ್ಲ ಚಾ ಬರ್ದು ಜಾಲಿ ಉಂಟು ಚಾ ಪಾರ ಕೊಳ್ಳಿಯರಿಗೆ ಸಂತನಲ್ಲ ಚಾ ಒಂದು ಬೇರೆ ಬಿಸಿ ಇಲ್ಲ ಎನ್ನಲ್ಲ ಪರ್ದು ಬುರ ಚಾ ಬರ ನೆಕ್ಸ್ಟ್ ಏನು ಒಂದು ಓತಿ ಫುಡ್ ಸೂಪರ್ ಮೇರೆಗೆ ಪಂಚಮಿ ಪಂಚಮಿ ಹೋಟೆಲ್ ಪಂಚಮಿ ಮಾತೆಲ್ಲ ಉಜಿರೆ ಬತ್ತನಾಗ್ಲಿ ಸೋಮ ತಡ್ಕ ಬತ್ತನಾಗ್ಲಿ ಪಂಚಮಿ ಹೋಟೆಲ್ಗೆ ಬಲಿ ಎಡ್ಡೆ ಟೇಸ್ಟ್ ಉಂಡು ಮೂಲು ತುಂಬೇರೆ ಫುಡ್ ಎಕ್ಸ್ಪರ್ಟ್ ಎಂಚಿತ್ತು ಸೂಪರ್ ತುಲೆ ಫುಡ್ ಎಕ್ಸ್ಪರ್ಟ್ ನಾಗ್ಲಿ ಮುರುಳಿ ಚಾರ್ಮಾಡಿ ರೋಡ್ ಸೋಮ ತಡ್ಕ ಎಂಜಿನ್ ಹೋಟೆಲ್ ಪಂಚಮಿ ಸಪೋರ್ಟ್ ಮಾಡ್ಲಿ ಲೋಕಲ್ ಫಾರ್ ವೋಕಲ್ ಅಡ್ಡ ಫುಡ್ ಯಾ ಬ್ರೋ ಎಂತ ಬರ ಎಡ್ಡೆ ಫುಡ್ ಅದು ನೆಕ್ಸ್ಟ್ ಲೆವೆಲ್ ಸೀದಾ ಪಿದಾರ್ನಾಗ್ಲಿ ನಾನು ಒಂಚೂರು ಬರ್ತದ್ದು ಪಿದಾರ್ ಒಂದಲ್ಲ ಏನು ಎದುರುಕೊಳ್ಳುವ ಈ ಜನ ಊಲ್ ಪುನಿ ಮಾರಿ ಎದುರುಕೊಳ್ಳು ಹೆಂಗ ಬಂಡ ಎದುರುಕೊಳ್ಳ ಅಣ್ಣ ವಿಡಿಯೋ ಅನ್ಪೇರು ಬರೋ ಸುಲಭ ಪುರಿಂಚ ಮರ್ಲೆ ನಿಗ್ಲ ಬರ ಸಂತು ಇರು ಪಿರಾವ್
ಅದು ಯಾನೆ ಕುಲ್ ನಾವು ಏನದು ಯಾನು ಬೊಕ್ಕಡೆ ಪೋಪೆ ಒಂದಿಷ್ಟು ಬುಕ್ಕ ಈಡ ಬರ್ರಜ್ಜಿ ಡ್ರೈವಿಂಗ್ ಸೀಟ್ ಡ್ರೈವಿಂಗ್ ಸೀಟ್ ಇಜ್ಜಿ ಅವಾಜನ ಮಾತ್ರ ಅವು ಈರ ಇವ್ರು ಆಪುಜ ಎಕ್ಸ್ಪರ್ಟು ಅಂಚಿನ ಓಮಿನಿ ಉಂಡಿಯರ್ನ ಒಂದು ಬಾಕಿ ಅದು ಕುಂಬ್ರಡು ಬಾಕಿ ಅದು ಚೂರು ಬಂಗಾರ ಜನ ಜಾಸ್ತಿ ಅದು ಒಂದು ಬ್ಯಾಗ್ ಇಡಿ ಬರ್ಲಿ ಚೂರು ಶಿಫ್ಟಿಂಗ್ ಗಾಡಿ ಮಲ್ಲ ನಾನದ ಸೆಟ್ ಆಗಿ ಈ ಜೋಕ್ಲ ಅಂಗನವಾಡಿಗಳು ಹೊಡಿತೀನಿ ಪಕ್ಕನೆ ಪಿರೌತು ಅಜ್ಜಿ ಮಾರೆ ದೆತ್ತಲ್ಲ ವಿಡಿಯೋ ತೋಚಾರ ಇಲ್ಲಿ Yes, boy guys. ಹೋಗ್ಬಿಟ್ಟಲ್ಲಪ್ಪ. Yes boy. Right. ഞാൻ എതിര് പറ്റില്ല നമ്മൾ വീഡിയോ ആണ് ಮೊಬೈಲ್ ನಮ್ಮ ಪೋಪುಣೆ ಓಡೆ പോപ്പുണെ മാറി വള്ളെത്താ ಅದು ಕಡುನಕಲ್ ಫಾಲ್ಸ್ ನಾವೀಗ ಹೋಗ್ತಿರೋದು ಎತ್ತಿನ ಭುಜ ಓಕೆ ಟೆಂಪಲ್ ಸೆಟ್ ಆದ ಊರ ಬಲೆ ಬಲೆ ಮಾಡ್ರಿ ಅಪ್ಪನ ಅವಸ್ಥೆ ಕಾರ್ ಪೀಂಕು ನಾನು ಪಿದೆ ಮಾಡ್ದಿರ್ಲಿ ಲೊಕೇಶನ್ ಎಡ್ಡು ಮಾತ್ರ ನಮ್ಮ ಇತ್ತ ದೂರ ಪೋಪುರ ಎತ್ತಿನ ಪೂಜಾ ಪರ್ಫೆಕ್ಟ್ ಏತುಂಡು ತರಟಿದಿಲ್ಲ ಕರೆಕ್ಟ್ ಪರ್ಫೆಕ್ಟ್ ಎತ್ತಿನ ಪೂಜೆ ಓಕೆ ಇನಿ ಪಚ್ಚ ಸೀರಿಯಸ್ ಇಲ್ಲ ಆರೆಗೆ ಬಂದ ಡ್ರೈವಿಂಗ್ ಇದು ಕಾನ್ಸಂಟ್ರೇಷನ್ ಜಾಸ್ತಿ ಕೊಡು ಸೊ ಈ ಗ್ಯಾಪ್ ಕಮ್ಮಿ ಪೂಜೆ ಮಾರಪ್ಪ ಒಂಜಿ 9 ಮಂತ್ ಗ್ಯಾಪ್ ಅಂತ ಚಪ್ಪಲ್ ಮಿನಿ 9 ಮಂತ್ ಗ್ಯಾಪ್ ಆನಿ ತೆಂಗ್ಲ ಚಿಕ್ಕಂದು ಒಟ್ಟಿಗೆ ಸೊ ಹಿಡಿದಕ್ಕೆ ಈ ಮಾರ್ಲೆ ಆ ಜನ ಹೊಯ್ವಟ್ಟತ್ತು ಟೊಪ್ಪಿ ಸ್ಪಾನ್ಸರ್ ಒಂದೇ ಸ್ಪಾನ್ಸರ್ ಇರತ್ತ ಮಾರೆ ಚೂರು ಉಪ್ಪು ಜಾಸ್ತಿ ಆಯ್ತು ಚೂರು ಉಪ್ಪು ಜಾಸ್ತಿ ಮಿತ್ ಗಟ್ಟರ್ ಗಣೇಶನ ಸೈಲೆಂಟ್ ಗಣೇಶನ ಕೋಟಿಗೆ ಅಪ್ಪನೇ ಗಣೇಶನ ಮಲೆಯಲ್ಲಿ ಬಿಂಚಾರ ದೀರಲ್ಲ ಆರು ಕೇರಳ ಎಂಗ್ಲ ಇರೋತೇನ್ ಮಟೆ ಪರಂದು ಅವು ಎಂಗ್ಲೆ ಬಾರಿ ಬೇಜಾರ ಪರಂದಾಡು ಗುಜಲ್ ಗಡ್ಡ ಬರ ಇರೋತೇನ್ ಪರಂದಿನ ಸತ್ಯ ಅದು ಈರೇ ನಾನು ಪರಂದು ಸುಖ ತಂದೆ ಕಾಲ ಕಾರ್ಯ ಅಂಕಲ್ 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 ಪಡದೆ ಅಂಕಲ್ ಪಡದೆ ನಾನು ಅತ್ತ ನಾನ ಬಂಡಿ ಜನಕ್ಕೆ ವ್ಯಾಪಾರ ಎಲ್ಲ ಜವನರ ನಂಚ ಪನ್ನಕ ಬಾರಿ ಬೇಜಾರ ಜೋಕಲ್ ಬಣ್ಣ ಬಲ್ಲಜ್ಜಿ ಆಂಟಿ ನಕಲ್ ಬಂದ್ಬಿಟ್ಟು ಅವಿಯರ್ ಆಂಟಿ ನಕಲ್ ಮತ್ತೆ ಅಂಕಲ್ ಬಂದ್ಬಿಟ್ಟು ಘಾಟ್ ಬರ್ತಿ ಅಂಕಲ್ ಸೀದಾ ಹೋದಲ್ಲ ಲೊಕೇಶನ್ ಬರ್ತದೆ ಗೈಸ್ ಗುಡ್ಡೆ ನೋಡ್ಲ ಬಾಬು ನೋಡ್ಲಾ ಗುಡ್ಡೆ ನೋಡ್ಲ ಅಪ್ಪ ಇಲ್ಲಿ ಹೇಳಕ್ ಬರುತ್ತೆ ನೋಡ್ತದೆ ಹೇಳಕ್ ಬರುತ್ತೆ ನೋಡಿ ಇಲ್ಲಿ ನೋಡ್ತಾ ಹೇಳಕ್ ಬರ್ತಪ್ಪ ಇಲ್ಲೊಬ್ಬ ಹೇಳ್ತಾವನೆ ಗಾಡಿ ಬಿಡಕತ್ತಾವ ಗಾಡಿ ಬಿಡ್ತಾವ ನಾನು ಫೋನಲ್ಲ ಐತೆ ಸೀದಾ ಒಂಜಿ ಸಾಧಾರಣ ವ್ಯೂ ಎತ್ತಿ ಗೈಸ್ ಇತ್ತು ಟಾಪ್ ಎತ್ತದ ಅಂತ ಹೋಗುಂಡದ ಪ್ರಶಾಂತ್ ಫೋಟೋ ಇಪ್ಪಡಿ ಮೂಲ ಉಂಟದು
ರಸಂದರ ಒಂಚೂರು ಡಲ್ಲು ನೀರಿಜ್ಜಿ ಬಚ್ಚು ಫಾಲ್ಸ್ ಉಂಟು ಅದು ಪೋಪರಾನೆ ಶಿವ ಫಾಲ್ಸ್ ಪೋಪಿರ ನೆಟ್ ನಡ್ತಂದು ಸೆಲ್ಫಿ ಸೆಲ್ಫಿ ಮೊಬೈಲ್ ಬರೋಕೆ ಸೆಟ್ ಗೈಸ್ ಕೊರಂಗನ ಮಂಗೇರ್ ಪೂರ ಇಂಚನೆ ಕೂಡ ಒಂದು ಬಾರ್ಡರ್